ಬಡಕಾಯಿ ಭದ್ರಗಿರಿ ಹಿಡಿದು ತೆನ್ಕಾಯಿ ಚಂದ್ರಗಿರಿ ಮುಟ ಮೂಡಾಯಿ ಗಟ್ಟ ಬರಿಡ್ದು ಪಡ್ಡಾಯಿ ಕಡಲ ಬರಿಮುಟ ಎಡ್ಡೆ ಮನಸ್ತ ಪೊರ್ಲ ಉಡಲ್ದ ಜನಮಾನಿಲುಪ್ಪು ನಂಚಿನ ನಾಡು ನಮ್ಮ ತುಳುನಾಡು. ಇಂಚಿತ್ತಿ ತುಳುನಾಡ ಜನಕ್ಲೆ ಎದುರು ಏನನ್ನು ಆಟಿದ ಮದಿಪು ಕೊರಿಯರೆಲ್ಲ ಇದ್ದಾರೆ ಸುರುಕಾದು ಯಾನು ನಮ್ಮ ನಂಚಿನ ದೈವದೇವರಿಗೆ ಮುಂಡ ಬರೋಂದು ಚಾವಡಿಡಿತ್ತಿನ ಗಣ್ಯರಿಗ್ಲ ಅಂಚನೆ ಸೇರ್ದಿನ ಮಾತಾ ಭಿನ್ನರಿಗ್ಲ ಎನ್ನ ಉಡಲ್ದಿಂಚಿನ ಸೊಲ್ಮೆನ ಸಂದಾಂದುಲ್ಲೆ. ತುಳುವೇರು ತುಳುವ ಸಂಸ್ಕೃತಿನು ಮಾತಾ ರೀತಿಡು ಪಸರು ನಂಚಿನ ಬೇಲೆನು ಬಾರಿ ಬಿರ್ಸಿಡೆ ಮಲ್ತೊಂದುಲ್ಲೇರು. ಒಂದಕ್ಕೆ ಸಾಕ್ಷಿ ತುಳು ಕೂಟ ಸಂಸ್ಥೆ, ತುಳು ಸಂಘ ಸಂಸ್ಥೆ, ಜೈ ತುಳುನಾಡು, ತುಳು ಸಾಹಿತ್ಯ ಅಕಾಡೆಮಿ, ತುಳು ಒರಿಪುಗ ಎಂಚಿತಿನ ಮಾತಾ ಸಂಸ್ಥೆಲು ತುಳುಕಾದ ಬಾರಿ ಪೊರ್ಮೊಂದುಲ್ಲ. ತುಳುನು ಎನ್ಮನೆ ಪರಿಚಯದಗೂ ಸೇರಾವ್ ನಂಚಿನ ಪೊರ್ಂಬಾಟ ನಮ್ಮ ತೂವೊಂದುಲ್ಲ. ವಾಟ್ಸಪ್ಪಡು, ಟ್ವಿಟರ್ಡು, ಫೇಸ್ಬುಕ್ಡು ನೆತ್ತ ಬೇಲೆ ಬಿರ್ಸಿಡು ಸಾಗೊಂದುಂಡು. ಐಕಾದ ಈ ಕೂಟ ಸಂಘ ಸಂಸ್ಥೆ ಮಲ್ತಿನ ಮಾತ ತುಳುವೆರೆಗ್ಲ ಪೆರ್ಮೆಡು ತುಳುವೆದಿಯಾದ ಕುಡೋರ ಯಾನು ಬುಡು ಉಡಲ್ದ ಸೊಲ್ಮೆನು ಸಂದವಂದುಲ್ಲೆ. ನರಮಾಣಿಲು ಕಾಡುಗು ಜತ್ತೆರು ಮುರ್ಗದ ಬೋಂಟೆ ಮಲ್ತೆರು, ನೀರುಗು ಜತ್ತೆರು ಮೀನದ ಬೋಂಟೆ ಮಲ್ತೆರು, ಬತ್ತಲೆದ ಕಡ್ತಲೆಡ್ದು ಪಜ್ಜಿ ತಿನ್ನೊಂದಿತ್ತಿನ ನರಮಾಣಿಲು ಕಾಯಾದು ತಿಂದೆರು, ನಾಲಾಯಿಗೆ ರುಚಿ ಕೊಲ್ತುಡು ಬೇಪಾದು ತಿಂದೆರು, ಕಾಡು ಕಡ್ತೆರು, ಮರ ಕಡ್ತೆರು, ನಾಯೇರು ಬಾರಿಯೇರು ಗೂರಿಯೇರು ಕಂಡದತ್ತೆರು, ಒಡ್ಡ ಜಿಡ್ಡೆದ ಕಂಡದ ಜಿಡ್ಡೆದೆಪ್ಪರೆ ಪೊಡಿ ಕಂಡದ ಗಟ್ಟಿ ನೊರ್ಪೆರೆ ಅಡ್ಡಪಲಾಯಿ ಪಾಡಿಯರು. ಓ ಕಂಡ ಕಡಲ ಬೊಲ್ಲಾಯ ಪಂದು ಏರುಲೆ ಬೀಲೋನು ಕುರ್ಲಾದು ಪಲಾಯ ಮುಟ್ಟಿಯರು ಕಂಡ ಕೋರಿಯರು, ನುಪ್ಪುದ ಬಿದೇನು ನಾಡು ಪತ್ತಿಯರು. ಇಂಚ ಇರೇ ಬದುಕು ನಾಡೊಂದುಪ್ಪು ನಂಚಿನ ಪೊರ್ತುಡು ನಮ್ಮ ತುಳುವ ತಿಂಗುಲಾಯಿ ನಂಚಿನ ಪಗ್ಗು ಬೇಸ್ಯ ಕಾರ್ತೆಲ್ ಆಟಿ ಸೋಣ ನಿರ್ನಾಲ್ ಬೊಂತೆಲ್ ಜಾರ್ದೆ ಪೆರಾರ್ದೆ ಪಲ್ಲೆ ಪೊಯಿಂತೆಲ್ ಮಾಯಿ ಸುಗ್ಗಿ ಪನ್ಪಿನ ತಿಂಗೊಳ್ಡು ಆಡೋಂದು ಬತ್ತುಂಡು ಆಟಿ. ತುಳುವೇರ್ನ ಏತ್ನೇ ತಿಂಗೊಲು ಆಟಿ, ತುಳುವೇರ್ನ 4ನೇ ತಿಂಗೊಲು ಆಟಿ ಬಾರಿ ಒಂಜಿ ಬಂಗದ ತಿಂಗುಲಾದ ಮೂಡ್ದು ಬತ್ತನ್ಗೆ. ನರಮಾಣ್ಯಗು ತೊಡು ಬಡವು ಅಂಗಮಿ ಪನ್ಪಿನವು ಪುಟ್ಟುನಗನೆ ನಟ್ಟೊಂದು ಬೈದಿನವುಗೆ. ಅಂಚಾದು ನಮ್ಮ ಪಿರಾಕದಕುಲು ದಾದ ಮಲ್ತೊಂದಿತ್ತಿರಂದು ಪಣ್ಣಗ ಆಟಿದ ಕಾಲೋಡು ಬಾರಿ ಬಂಗ ಬರ್ಪುಣುಂದು ಎನ್ನದು ಹಪ್ಪಳ ಉಪ್ಪಡು ಪಚ್ಚಿಲು ಸಾಂತಾನಿ ಇಂದೇನು ಮಾತ ಅಟ್ಟೋಡು ಕಟದದಿ ಒಂದಿತ್ತೆರಿಗೆ. ಆಟಿದ ಕಾಲೋಡು ಬಂಗ ಬನ್ನಗ ಅವೇನು ತಿನ್ನಿಯರೆ ಗಳಸೊಂದಿತ್ತೆರಿಗೆ. ಒಂಜಿ ಕಟ್ಟಿಟ್ಟು ತಿನ್ನಿಯರೆ ಬಂಗಾಂಡ ನಾನೊಂಜಿ ಕಟ್ಟಿಟ್ಟು ಗಾಳಿ ಬೊಲ್ಲ ಬರ್ಸ ಮಿಂಚಿದ ಪೋಡಿಗೆಲ ಅಪಗ ಇತ್ತನಿಗೆ. ಆಟಿದ ತೆನಸುಡು ಮರ್ದದ ಅಂಶಲ ಸೇರ್ದಿತ್ತಿನವು ನಮకు ಗೊತ್ತಿತ್ತಿನ ವಿಚಾರ. ಕಣಿಲೆ ಕಲ್ಲಲಾಂಬು ಬಾರಿದ ದಿಂಡು ಇತ್ತೆ ಆಟಿದ ತೆನಸ್ದ ಬಗ್ಗೆ ಹೆಚ್ಚ ಪಾತಿರ್ನ ಬೊಡ್ಚಿ ದಾಯಪಂಡ ಆಟಿ ಸುರಾನಗನೆ ಐತ ಪೊಲಬು ನಮಕ್ ತಿಂದುಲ ತೂದುಲ ಗೊತ್ತಪ್ಪುಂಡು. ಅಂಚಾದ ಆಟಿದ ತೆನಸ್ದ ಬಗ್ಗೆ ನಾನು ಹೆಚ್ಚ ಪಾತೆರ್ರೆ ಪೋಪುಜಿ ಬೇತೆ ವಿಚಾರವನ್ನು ಪಾತಿರ್ವೆ. ಬೂತುಲು ಹಿಡ್ದು ನಮಕ್ ರಕ್ಷಣೆ ಇಜ್ಜಂದಿನ ಕಾಲೋಡು ನಮ್ಮನ್ನು ಏರು ಕಾಪುವೇರು ಪನ್ಪಿನ ಒಂಜಿ ಪ್ರಶ್ನೆ ಉಂಡು. ನಮ್ಮನ್ನು ಏರು ಕಾಪುವೇರು ಆಟಿದ ಕಾಲೋಡು ನಮ್ಮ ತುಳುನಾಡದ ಜನಕ್ಲೇನು ಏರು ಕಾಪುವೇರು ಎರೆಗಂಡಲ ಗೊತ್ತುಂಡ ಏರು ಸರಿ ಆಟಿ ಕಳಂಜೆ ಕಾಪುವೇರು. ನಮ್ಮ ತುಳುನಾಡದ ಜನಪದದ ನಂಬುಳಿಗೆದ ಪ್ರಕಾರ ಆಟಿ ಕಳಂಜೆ ಏರು ಆಯ್ ಒಲ್ತು ಬತ್ತೆ ನೆಕ್ ಸುಮಾರು ವಿಚಾರಲುಂಡು. ಆಟಿ ಕಳಂಜೆ ಕಳೆಂಜೆ ಮಲೆಡ್ದು ಬತ್ತೇಂದು ಪನ್ಪಿನ ಒಂಜಿ ವಿಚಾರ ಉಂಡು. ಆಟಿದ ಪೊರ್ತುಡು ಆಯ್ ಬತ್ತಿನ ಹಿಡ್ದವ್ರ ಆಯ್ಗ ಆಟಿ ಕಳಂಜೆ ಪನ್ಪಿನ ಪುದರ ಬತ್ತುಂಡು. ಆಯ್ನ ಅಮ್ಮೆರು ಬೆಮ್ಮೆರು ಅಪ್ಪೆ ಮಾಕಾಳಿ. ನಮ್ಮ ಜನಪದ ವಿದ್ವಾಂಸರು ಡಾಕ್ಟರ್ ಅರವಿಂದ ಮಾಲಗತ್ತಿ ಮೆರೆನ ಒಂಜಿ ಸಂಶೋಧನೆದ ಬರವಡಿಯಾನು ತುಯೆ ನಾಗಬೆಮ್ಮೆರು ಬೂಳ್ಯ ಪ್ರಸಾದ ಗಂಧುನು ಮಾತ ಮೇಕು ಪೂಜೊಂದುಪ್ಪನಾಗ ಅರೆಗೊಂದು ಕಾಯ್ದಂಚಿನ ಅಂಶ ತಿಕ್ಕಣಿಗೆ ಅವಿನ ಅರ್ಧ ಅಕ್ಕಿಯರಿಗೆ ಐಟ ಪುಟ್ಟಿನ ಮಗೆನೆ ಆಟಿ ಕಳಂಜೆ ಪನ್ಪಿನ ಒಂಜಿ ವಿಚಾರಲ ತೆರೆದು ಬರ್ಪುಂಡು. ಕುಡೊಂಜಿ ನಮ್ಮ ಜನಪದ ನಂಬೊಳಿಗೆದ ಪ್ರಕಾರ ಶಿವದೇವೇರ್ನ ಬಲಕಾರದ ಉಂಗುಷ್ಟೊಡ್ದು ಈ ಆಟಿ ಕಳಂಜನು ಸೃಷ್ಟಿ ಮಲ್ತೆರಿಗೆ ತನ್ನ ಗಣಕುಲು ಭೂಲೋಕೊಡು ಪಂಡ ಭೂತೊಲು ಆರಬಾರ ತೂವೊಂದುಲ್ಲನ ಇಜ್ಜನ ಪಂದು ತೂವೆರೆ ಈ ಆಟಿ ಕಳಂಜನ ಕಡಪುರ್ದೇರು ಪನ್ಪಿನ ಒಂಜಿ ವಿಚಾರ ತೆರೆದು ಬರ್ಪುಂಡು. ಈ ಆಟಿ ಕಳಂಜಗ ನಮ್ಮ ಪಿರಾಕದಕುಲು ಬಾರಿ ಒಂಜಿ ಮಿತ್ತ ಸ್ಥಾನ ಕೊಡ್ತೇರೆ. ದಾಯ ಪಂಡ ಆಯೆ ಮಾರಿ ಮಂಡೆ ಸೀಕು ಕೂರಿ ಕುತ್ತ ಸೀಕನ್ನು ಮಾತ ಪರಿಹಾರ ಮಲ್ಪೆರೆ ಬತ್ತಿನೆಗೋಸ್ಕರ ಆಯ್ಗೊಂಜಿ ಮಿತ್ತ ಮಟ್ಟದ ಸ್ಥಾನನು ನಮ್ಮ ಪಿರಾಕದಕುಲು ಕೊಡ್ತೇರು. ಆಟಿ ಕಳಂಜನ ಪಾರ್ಧನುಡು ದಾದ ಬರ್ಪುಂಡು ಪಂಡ ಬೊಣ್ಣೆ ತಡ್ಡನೋ ಕಳಂಜೆ ಪೂಂಜ ಕಡ್ತೆಲೆ ಅಡ್ಡಣ ಪತ್ತೊಂಡೆ ಕಲೆಂಜೆ ತತ್ರೋ ಪಾರಾಯೆ
ಭೂಮಿಯೊಟ್ಟಂತಿನೇ ಕಳಂಜೆ ಆಕಾಶಗೂ ದಿಟ್ಟಿಪಾಡಿ ಆಕಾಶಡುಂತಿನೋ ಕಳಂಜೆ ಭೂಮಿಗೆ ದಟ್ಟಿಪಾಡಿಯೇ ನಾಯಿದ ಕುತ್ತಾಂಡ ಕಳಂಜೋ ಬೊನ್ನೆಡು ಪರಿಹಾರ ಪುಚ್ಚದ ಕುತ್ತಾಂಡ ಕಳಂಜೋ ಪೇರಡು ಪರಿಹಾರ ಕೋರಿಗ ಕುತ್ತಾಂಡ ಕಳಂಜೋ ಉನುಪುಡು ಪರಿಹಾರ ಪಂದು ಆಟಿ ಕಳಂಜದ ಅಪಾರ್ಧನ ಪಂದ್ಪುಡು ನೆತ್ತ ಅರ್ಥ ಗೊತ್ತುಂಡ ಏರೇ ಕಾಣಲ್ಲ. ನಾಯಿದ ಕುತ್ತನು ಬೊನ್ನೆಡು ಪರಿಹಾರ ಮಲ್ಪೆ, ಪುಚ್ಚಗ ಬತ್ತಿನ ಕುತ್ತನು ಪೇರಡು ಪರಿಹಾರ ಮಲ್ಪೆ, ಕೋರಿಗ ಬತ್ತಿನ ಕುತ್ತನು ಉನುಪುಡು ಪರಿಹಾರ ಮಲ್ಪೆ ಅಂಚಣ್ಣ ನರಮಾಣಿಗೆ ಬರ್ಪಿನಂಚಿನ ಕುತ್ತನು ಕಡಲ್ದ ಉಪ್ಪಿ ನೀರಿಡು ಪರಿಹಾರ ಮಲ್ಪೆ ಪಂದು ಈ ಆಟಿ ಕಳಂಜನ ಅಪಾರ್ಧನೋಡು ತೆರಿಪಾದ ಕೊರ್ಪುಂಡು ಅಂಚಣ್ಣ ಆಟಿದ ಪೊರ್ತುಡು ಈ ಕಳಂಜೆ ದಾದ ತಿಂದೆ ಅವಿನ ತಿಂದದು ಆಯ್ನ ಶರ್ರ ದಾದಾಂಡು ಅಂಚನೆ ನಮ್ಮ ಆಟಿದ ತಿಥಿಗತಿಲ್ಲ ಈ ಪಾರ್ಧನೋಡು ತೆರೆದು ಬರ್ಪುಂಡು. ಮರೋಟಿಕಾಯಿ ತಿಂದೆಗೆ ಆಯ್ನ ಕಣ್ಣು ಮಗರೊಂಡಿಗೆ ಅಂಚನೆ ಚೇವುದ ಕಂಡೆ ತಿಂದೆಗೆ ಆಯ್ನ ನಾಲಾಯಿ ನೀಡ್ರೊಂಡೆಗೆ ಅಂಚನೆ ಮುಂಡಿದ ಕಂಡೆ ತಿಂದೆಗೆ ದೊಂಡೆ ಮೂರೊಂಡೆಗೆ ಆಯ್ನ ಕಣ್ಣು ಕೆಂಪಾಂಡೆಗೆ ಸಿಂಹದ ಗಡ್ಡಾಂಡೆಗೆ ಕೆಂಚಿ ಮೀಸೆ ಆಂಡಿಗೆ ಅಂಚನೆ ಕಣ್ಣು ಕುಪ್ಪುಲ್ದ ಕಣ್ಣಾಂಡಿಗೆ ಕೆಂಚಿ ಮೀಸೆ ಆಂಡಿಗೆ ಅಂಚನೆ ಆಯ್ನ ದಾದಾಂಡು ಪಂಡ ಸಿಂಹದ ಗಡ್ಡ ಅಂದಾಯ ಮುಖ ಕೊಂಗರೆ ಕೂಲಿ ಆಂಡಿಗೆ ಬಂಜಿ ಬಾನೇರಿ ಆಂಡು ಪನ್ಪಿನೊಂಜಿ ಪಾರ್ದನೋಡ ತೆನಿಪಾವುಂಡು ಆಟಿಡು ಆಯ 30 ದಿನ ಏರ್ನೆಲ್ಲಡುಪ್ಪೆ ಎರೆಗಡಲು ಗೊತ್ತುಂಡ ಆಟಿಡು 30 ದಿನ ಕಳೆಂಜೆ ಮಾಮಿನೆಲ್ಲಡುಪ್ಪೆಗೆ ಸೋನುಡು 30 ದಿನ ಆ ಏರ್ನೆಲ್ಲಡುಪ್ಪೆ ಮಾಮಿನ ಮಗಲ್ನ ಇಲ್ಲಡು ಉಪ್ಪೆ ಪನ್ಪಿನೇನು ತೋಜಾದ ಕೊರ್ಪುಂಡು ಈ ಪಾರ್ದನ ತಾದ ಮನ್ಪಿ ಪಂಡ ಪಡ್ಡಾಯಿ ತಿನ್ಕಾಯಿಂದ ಬಾಕಿಲ್ಡು ಉಂತದು ಮಾರಿ ಬೀರಿ ಸೀಕನ್ನು ಕಳೆದು ಆಯೇ ಮಾರಿ ಮಂಡೆ ಸೀಕು ಕೋರಿ ಕುತ್ತ ಸೀಕನ್ನು ಮಾತ ಪಡ್ಡಾಯಿ ಕಡಲುಗು ಕೊನದು ಪಾಡುವೆ ಪಂಪಿನ ವಿಚಾರಲ ಈ ಪಾರ್ದನೋಡು ನಮಕ್ ತೆರೆದು ಬರ್ಪುಂಡು ಇಂದೀತ್ ಆಟಿ ಕಳಂಜನ ಪಾರ್ದನೋಡಾಂಡ ನನ್ನ ಆಟಿದ ಅಮಾಸೆದಾನಿ ತೀರ್ಥ ಮೀಪಿನ ಒಂಜಿ ಕ್ರಮ ಉಂಡು ಅವು ನಮ್ಮ ಇಡೀ ತುಳುನಾಡುಡೆ ನೆಗೆತ್ತು ತೋಜುನವು ಐಕ ಸಾಕ್ಷಿ ಕಾರಿಂಜೆ ಸೋಮೇಶ್ವರ ಇಂಚಿನ ಮತ್ತ ದೇವಸ್ಥಾನಲೆಡು ನೂಕು ನುರ್ಗಲಿನ ನಮಕ್ ತುಯರೆ ಆಪುಜಿ ಇಂಚಿನ ಮನ್ ಪೇರು ಪಂಡ ಮೀದು ಮಲ್ಲ ಮಲ್ಲ ತುದೆಟ್ಟು ಕೈಯ ತೋಡುಲೆಡು ಬಾಗಿನ ಬುಡ್ಪಿನ ಕ್ರಮ ಇತ್ತೆಲ ಉಂಡು ದುಂಬುಲ ಇತ್ತೆಂಡು ಆಟಿಡು ಕೆಲವೊಂಜಿ ಗಾದೆಲಿನ ನಮ್ಮ ಪಿರಾಕು ದಕ್ಕಲು ಮುಡೆತೆರು ಆಟಿದ ತೆಡಿಲುಗು ಅಟ್ಟ ಪೊಲಿಪೋವು ಸೋನದ ತೆಡಿಲುಗು ಸೊಂಟ ಪೊಲಿಪೋವು ಆಟಿದ ದೊಂಬುಗು ಆನೆದ ಬೆರಿಲಾ ಪುಡವ್ಗೆ ಆತ್ತು ಚಿಟಿ ದೊಂಬು ಉಪ್ಪುಂಡು ದಯಪಂಡ ಮುಗಿಲ ಮೇಲ ಆತ್ತೊಂಜಿ ಚಿಟಿ ಇಪ್ಪುಂಡು ಐತ ಅನುಭವ ಆಪಿನಿ ಚಮಗಾರಗೆ ಆಯೆ ಚರ್ಮ ನುಂಗಾನಗ ಆಯ್ಗೈತ ಅನುಭವ ಆಪುಡು ಪನ್ಪಿನೊಂಜಿ ವಿಚಾರ ತೆರೆದು ಬರ್ಪುಂಡು ಆಟಿದ ಬಾಲೆ ತುಳುವ ಪೆಲಕೈದಲಕ ಅಲೆಪರ ಆಪುಂಡು ಮುಟ್ಟರೆ ಅಬ್ಬಜಿ ಪಂಡ ಆ ಬಾಲೆಗೆ ಆಟಿದ ಪೊರ್ತುಡು ಬಾರಿ ಸೀಕು ಉಪ್ಪುಂಡುಗೆ ಕುಟುಂಜಿ ಗಾದೆ ದಾದ ಅನ್ಪಂಡ ಆಟಿದ ಪೆಲಕಾಯಿ ನಂಜಿ ಮಗ ಅಮ್ಮೆ ಬತ್ತೆನ ತೂಲೆ ಮಗ ಒಕ್ಕೊಂಜಿ ಗಾದೆ ದಾದ ಅಂದು ಪಂಡಿಂಡ ಆಟಿದ ಪೊರ್ತುಡು ನಕ್ಕುರ್ಲ ಬೋದು ಮರಿಟ ಪೊಣ್ಣು ಕೇಂದಣ್ಗೆ ನೆತ್ತಾರ್ಥ ಇರಗಾಂಡಲ ಗೊತ್ತುಂಡ ನೆತ್ತಾರ್ಥ ದಾದ ಅಂದು ಪಂಡ ನಮ್ಮ ಆಟಿದ ಪೊರ್ತುಡು ಮಾತ್ರ ಜೀವ ಜಂತುಲೆಗ್ಲ ವಿಷ ಜಿಂಜಿದುಪ್ಪುಣಿಗೆ ಅಪಗ ನಕ್ಕುರುಗ್ಲ ಆಂಡಿಗೆ ಎಂಕಲ ಒಂತ ವಿಷ ಜಿಂಜಿದಂಡು ಪೋದು ಮರಿಟ ಪೋದಿಯಾನು ಪಂಡ ಸರ್ಪಡ ಪೋದಿಯಾನು ಪೊಣ್ಣುಕೆಂಡ ಕೊರುವೆರದಾನ್ನ ಪನ್ಪಿನ ಅಂಚ ಪೋದು ಅವು ಪೊಣ್ಣುಕೆ ಎಂದೆತ್ತನ್ಗೆ ಇಂಚ ನಮ್ಮ ಪಿರಾಕದಕ್ಕಲು ಮಸ್ತ್ ಗಾದೆಲಿನ ಮುಡೆತೆರು ಒಂಜಿ ಅರ್ಥ ದಿಂಜಿದೆ ಆ ಗಾದೆಲಿನ ಮುಡೆತೆರು ಪನ್ಪಿನ ಒಂಜಿ ಎನ್ನ ಅಭಿಪ್ರಾಯ. ನಮ್ಮ ಜನಪದ ವಿದ್ವಾಂಸರು ಗಣೇಶ ಮೀನ್ ಸಂಕಮಾರ್ ಮೇರು ದಾದ ಪನ್ಪೇರಂದು ಪಂಡ ಪುಟ್ಟಿನ ನರಮಣಿ ಆಯನ ಜೀವದ ಬಲಿ ಆಯನೆ ಆಯೆ ದೇವರನ ಪಾದ ಸೇರುವೆ ಆಯನ ಮಣ್ಣಗೆ ಪಾಡ್ದು ಪುಣ ಮೀಪಾದು ತುಳಚಿ ನೀರು ಕೊಡ್ದು ಜೀವದ ಸುಯಿಲು ತೆಕ್ಕಿನೆ ಕಂಡಗು ಕೊನದು ಕತ್ತೇರಿ ಕೈಟ್ ತೂದೀಪೇರು ಮೂಜೇಟು ಐನೇಟು ಬೂದಿಯಾಪ ಮಲ್ತದು 13 ಊರ್ದಕ್ಕಲು ಸೇರ್ದು ಬೊಜ್ಜ ಮಲ್ಪೇರು ಊರುಡು ಸೇರ್ದು ದುಃಖವನ್ನು ಕಳೆಪೇರು ಒಂದು ನಮ್ಮ ತುಳುವ ಜನಕಲು ನಾಡೊಂದು ಬತ್ತಿನ ಸಾಧಿದ ಗುಟ್ಟು ತೊಟ್ಟಿಲಿಡ್ದು ಚಟ್ಟ ಮುಟ್ಟು ಗೆನ್ಪುನವೇ ನಮ್ಮ ಕಟ್ಟುಪಾಡೊಂದು ಎನ್ನದು ನಮ್ಮ ಎಡ್ಡೆ ಜನಕುಲಾದು ಎಡ್ಡೆ ನರಮಣ್ಣಲಾದು ಬಾಳೋಡು ನವಡೈತಿನ ಮದ ಮತ್ಸರ ಪಿಸಿರು ಒಂದೇನೋ ಮಾತ ಬಿಡ್ದು ನಮ್ಮ ಸಂಸ್ಕಾರ ನಮ್ಮ ಆಚಾರ ವಿಚಾರನು ನಮ್ಮ ದುಂಬದ ಪೀಳಿಗೆಗೆ ನಮಲ ತೆರೆಯೋಡು ಅಕ್ಲೆಗ್ಲ ತೆಳಿಪಾಡು ತುಳುವ ಸಂಸ್ಕೃತಿಗೆ ಅಲಿ ಇಜ್ಜಿ ತುಳುವನ ತುಳಿಪೆರೆ ಉಳಿಜ್ಜಿ ಪನ್ಪಿನ ಪಾತ್ರಗೂ ನಮ್ಮ ಮಾತಿರ್ಲ ಉದಾಹರಣೆ ಆವಡು ಇತ್ತೆ ಗಂಟೆ ಒಂಜರೆ ಆಂಡು ನನ್ನ ನವಿನೆರ್ಲ ನಮ್ಮೊಟ್ಟಿಗೆ ಪಾತೆರೊಲ್ಲೇರು ತಿನಸ್ತಾ ಪೊರ್ತಾಪುಡು ಐಕಾದು ಎನ್ನ ಪಾತೆರಗೂ ಮುಗಿತಲದ ಚೊಕ್ಕಿದೀಪೆ ಸಲ್ಬೇಕು.